ಎನ್ನ ಬೂಡುಗು ಸೂಪಾಡಿಯನ ಎನ್ನ ಭೂತಲಿನ ಮಂತ್ರಡು ಚರಮಲ್ತನ ಎನ್ನ ನೇಮದ ಹೋಮಗು ಕುರ್ತೆಲ್ ಪಾರಾಯಣ ಇಂದ ಈ ಸುರು ಮಲ್ತಿನ ಈ ಕಲ್ಜಿಗ ನೀನಾರ್ದೆ ಅಂತ್ಯಾಪಿಲಕ ಮಲ್ಪುವೆ ಬಲ ಗರ್ಭನ ಸಂಗಣೆ ಪಾಡ್ದಿ ಕಲ್ಜಿಗ ಈ ಭೂಮಿಡತಿಯ ಅಡ್ಡೋಡುತ್ತಿ ಕಲಿ ಗೊತ್ತಾನ ಈ ಬಲಿನ ಅಬ್ಬರ ಪಂಡಿ ಕೊರಿ ಪಾತೆರ ಕಟದ ಕೊರಿ ಪೊತ್ಕೆ ಒಂದು ದಿಂಜ ಬಾಲಿಕೆ ಬರಂದಿಗೆ ಯಾನ್ ಇನಿ ಬತ್ತಿನ ಯಾನ್ ಕೆಬಿ ಈ ಇನಿ ಬತ್ತಿನ ಕೊಂಬು ಯಾನ್ ಮಣ್ಣು ಈ ಪೂ ಎಂಕ್ ಸಾರಕಾಲ ನಿಕ್ ಮುಕ್ಕಲ ಅತ್ತ ಇನಿ ಪೋಕಾಲ ನಿನ್ನ ಕೈಕಾರ್ಗ ಕರ್ಪದ ಸಂಕಲೆ ಪಾಡ್ದೆ ನನ್ನ ಮಿತ್ತಗು ಎನ್ನಾರಂತ ಕುತ್ತಟ್ಟೊಡೆ ಇಪ್ಪೊಡು ಅಡಿಟ್ಟು ಮುಂಚಿದ ಪುಗೆ ನನಯಾನ ಬುಡ್ನಮ್ತ ಎನ್ನ ಈ ಕುತ್ತಟ್ಟೊಡೆ ಕುಲ್ಲ ಕಲಿನ ಅಟ್ಟೋಡು ಪಾಡಿಯ ಇಂದ್ರನ ಊರು ಬುಡ್ಪಾಯ ಎನ್ನ ಪೊತದು ಪೋತಿನ ಈ ತುಳುನಾಡು ಪಿರ ಪೂತ ಬಿತ್ತದಲಕ್ಕ ಮಿಂಚೊಂದುಂಡು ಉಂತುದಿ ಆಗ ಅಣ್ಣೆ ಶುಕ್ರದೇವನ ಮದಿಪುದಲ್ಕನೆ ಪಿರ ಸುರೂರ್ದೆ ಉದೀಪನ ಆಡು ಆಂಡ ಇನಿತ ನೇಮದ ಹೋಮಗೋರಿ ಗುರ್ಕಾರೆ ಓಡತ್ತ ಎರೆನು ಕುಲ್ಲ ಅವನು ಎರಡ ಗಿಂಡೆ ನೀರಿನ ದಾರರಂಗ ಅವನು ತೂಕ ಅಮಸರ ಬುಡ್ಚಿ बोलिया तामर कुसुम देसड़ ಬಳತುವಾ ಮನೆ ಉದಿಪನಾಯಿಗೆ ಬಳತುವಾ ಮನೆ ಉದಿಪನಾಯಿಗೆ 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 ಆಗ ಬಳತು ವಾಮನೆ ಉದಿಪನಾಯಿಗೆ ಬಳತು ವಾಮನೆ ಉದಿಪನಾಯಿಗೆ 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 ಉದಿಪನಾಯಿಗೆ
ತುಳಸಿ ಮಾಲೆ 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 ಕುಸುಮದ ಸಡುಗೆ ಬಳತುವವನೇ ಉದಿಪನಾಯಿಗೆ ಬಳತುವವನೇ ಉದಿಪನಾಯಿಗೆ ಆಗ